ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚುಲರ್ ಮತ್ತೆಲ್ಲ ಸೌಖ್ಯಂದೇನುವೆ. ನಾನಿತ್ತೆ ಸೀದಾ ಬೆದ್ರಾಬತ್ತಿನಲ್ಲಿ ಸೀದಾ ಅಜ್ಜಿನವರ ತೂದು ಪಕ್ಕ ಅಂದು ಇಲ್ಲಾಡೆ ಪೋಂದುಲ್ಲೆ ಹಣ್ಣೆ ಉಲ್ಲೆಗೆ ಇಲ್ಲಾಡ ಅಂಚದು ಇತ್ತೆ ಬರ್ಪೆಲೆ ತಂದು ಪಾರೆ ಅಂಚದು ನಡ್ಸೊಂದು ಪೋಂದುಲ್ಲೆ ಇಜಿಂದ ರಿಕ್ಷಾ ಪೋಣತೆ ಹಣ್ಣೆ ಉಲ್ಲೆ ಅಂಚ ತಂದು ಪಾರೆ ಬರ್ಪೆ. ಸೊ ಪೋಯಿ ಅಜ್ಜಿನವರ ತೂದು ಬರ್ಕ ತೂದು ಪಕ್ಕ ಬಯ್ಯ ಅನ್ನಕ ಪೋಪಿನಿ ಎಲ್ಲ ಕ್ಲಾಸ್ ಪೋಡತ್ತೆ ಅಂಚ. ಸೊ ಭದ್ರಾ ಬತ್ತಿನಾಲೆಗ್ ಇಂಚರ ಬತ್ತು ಪೋಯಿ ಎಂದು ಮನಸ್ಸಂದಂಚ ಸೀದಾ ಬರ್ತೀನಿ. ಸೊ ಪೊಯ್ ಅಜ್ಜಿನ ತೂಕ ನಿಕ್ಲೆಗ್ಲ ತೋಜವೆ. ಹಾಯ್ ಗೈಸ್, ನಾನು ಬೈದೆ ಕಡಿಮೆ ಇದೆ ಹಣ್ಣೆ ಇತ್ತೆ ಬೈದೇರಾ ಜಾತಲೆ ಕುಲೊಂದೇರಲ್ಪ ಅನ್ನನ ಫುಲ್ಲು ಕ್ಲೀನಿಂಗ್ ಆಡ್ತದೆ. ಒಚ್ಚಿದು ಕಿಚನ್ ಫುಲ್ ಕ್ಲೀನ್ ಆಗ್ತದೆ. ಒಂಚ ಪೋಯಿ ಬೇಲಂಡಾರ್ದು ಅಚ್ಚಾ ಬತ್ತದ ಹಾಂಡ್ ಗಂಟೆ ಪದ್ರಾಡ್ ಹಾಂಡ್ ಮತ್ತೆ ದೊಡಮ್ಮ ಫೋನ್ ಅಂತೆ ದೊಡಮ್ಮ ಬರ್ಪಂಡೆ ದೊಂಬ ಇಂಚಿ ಬೈಕೊರ ದೊಂಬ ಅಂಚಿ ಪಂಡೆಂಕ್ಲೆಗ ಅವು ದೊಂಬೆ ಬರ್ಪುಜತೆ ಚಾಲಗ್ ದೊಡ್ಡ ತೂವರ ಅಪ್ಪಚಿ ಪಿದಾಯಿ ದೊಂಬುಡು ಮಸ್ತ್ ದೊಂಬುಂಡು ನಮ್ಮ ಪುಚ್ಚತ್ಲೆ ಕಿನ್ನಿನ ದೊಡ್ಡಮ್ಮನೆ ಕೊರೊತ್ತೆರಿಗೆ ಮೂಲವು ಮಸ್ತ್ ಲಾಗದೆಪ್ಪನತೆ ಪಿದಾಯಿ ಎಲ್ಲ ಪೋಪುಂಡು. ಐಕ್ ಪಿದಾಯಿ ಪೋಂಡ ಮೇರ ಅಜ್ಜಿಲ ಪಿದಾಯೇ ಪೋಪೆರ ಕಿನ್ನಿ ದೊಡ್ಡಕು ಐಕ್ ಅರೆ ಕೊನೋತ ಅವಳು ತೀತೇರು ಎರೆ ಕಾಣಲ್ಲ ಬೋಂಡ ಕೊರ್ಪುನೊಂದು ತೂವೋಡು ಅಕ್ಷತ ಬೋಡು ಪಂತೇರು ಅಂಚದ ಅರ್ಲ ಕೊನಾರೆ ಯಾವ. ಸೊ ಅಂಚ ಶೋ ಕಿನ್ನಿ ಮಸ್ತ್ ಚುರುಕ್ುಂಡು ಅಂಚ ಅದು ಬಾರಿ ಖುಷಿ ಏಟ ಮಾತೆರೆಗ್ಲ ಖುಷಿ ಅಪ್ಪನ ಎಂತುನಾಗ. ಮಾಮಿ ಸಾರ್ಲೇರ್ ಈರು ಸಾರ್ಲಾರ ಈರು ಸಾರ್ಲಾರ ಪರಪ ಮಾತೆರೆ ಪರಪಾರೆಜ್ಜ ಏನ ಕಜ್ಪಿನ ಚೂರ್ಣ ಗಂಟೆ ಬೊಕ್ಕ ಕಡ್ಲೆ ಕಡಲೆ ಮಾಡಿನ ಕಡಲೆ ಅಂತೆಲ್ಲ ಕಡಲೆ ನೀಡು ಪಾಡ್ತಿಜ ಅದಾತನ ನೀಡು ಪಾಂಡ ಬೇಯ್ಪುನ್ ಸರಿ. ಕಡ್ಲೆ ಎಲ್ಲ ಚೂರ್ಣ ಕಂಡೆಲ್ಲ ಮಂತಿದ್ದೆ ಅನ್ನೆ ಕಜಿಪು ಅರೆ ಗೊಂಜ ರಾಖೆ ಕಾಗ್ದೆ ಹೊಲಿದಿನ ರಾಖೆ ಹೊಲ್ದಿಯಾರ ಪಾಡಿಯರು ಸರಿ ಸರಿ ಆಪುಂಡ ಸೊಕೊಂಡು ನಾನೊಂಚಿ ಕಟ್ಟು ಅಂತೀತೆ ನಾನೊಂಚಿ ಕೊಲ್ಲೋಡು ಪಲ್ಲಾರ ಅಲ್ಲೇ ಒಂದು ಯಾನ್ ಕೊಲ್ಲಿದ್ದೀನ ಬರ್ಪುಂಡು ಚುಚೂರು ಚೂರು ಬರ್ಪುಂಡು ಸರಿ ಆತಜ ಗುಬ್ಬೆ ಹೋಗ್ಬೆ ಓಲ ಅವಲೇ ಹೋಗ್ಪುನು ಕಲ್ಪಾರೆ ಹೋಗ್ಪುನ ಅಂಚ ಗೈಸ್ ಕೈಪು ಬಾರು ಮಧ್ಯಾಹ್ನಗೆ ಯಾವು ఒక భయ్య ಗೊತ್ತುಚ್ಚಿ ಇನ್ನು ಮೀನ್ಲ ಬರ್ಪು ಚಾಂದಿನಿ ಹಂಗಾರೆ ಅತ್ತೇನಿ ಅಂದ ಹಂಗಾರೆ ಹತ್ತೀನಿ ಸೋಮವಾರ ಹಂಗಾರೆಗೆ ಅನ್ನೋತಿ ತುಲೆ ವೆದರ್ ದುಂಬು ಅಂಡ ಶೋ ಕೊಡು ಒಂಥರ ಗಾಳಿ ಬೀಜ ಖುಷಿ ಅಪ್ಪ ಜಪ್ಪಗಂತ ಎನ್ನ ನೆಕ್ಕೆ ನಾನು ಮರ್ದಕ್ಕೆ ಬತ್ತಿತ್ತೇನೆ ಬೆದ್ರಾಗ ಶೀತ ಪೂರ ಎಲರ್ಜಿ ಆತನು ಫುಲ್ಲು ಇನ್ಫೆಕ್ಷನ್ ಅಂಚ ತುಕ ಹೊರ ಮಾಮಿ ನಡೆ ಪೋದು ಬೊಕ್ಕ ದೊಡಮ್ಮ ಬರ್ಪೇರತ್ತೆ ಬೊಕ್ಕ ಪೋಪಿನ ಸೀದಾ ಬರ್ಪೇರ್ಗೆ ಫೋನ್ ಮಂತೆ ಬರ್ಪೇರ್ಗೆ ಬೈ 4 ಗಂಟೆ ಬರ್ಪೇರಿಗೆ ದೊಡ್ಡಮ್ಮ
ಮನೊಲಿ ಆತನ ನೆಟ್ಟು ಮಿತ್ತಡುಂಡು ಅವನು ಕೊಯ್ದಿತ್ತನಲ್ಲ ನಮ್ಮ ಹೈಟ್ ಆತನದ ಅದನ್ನ ಅಂದು ಮೊಲುಂಡು ಶೋಕುಂಡು ಬಾರಿ ಕೊಯ್ತುಂಡು ಆತ ಐಟ್ ಉಂಡು ಅಂತ ತಿರ್ತನ ಉಂಟು ಯಾನು ರುಬ್ಬು ಕುಸು ಮತ್ತೆ ಮಕ್ಕಳು ಬಯ್ಯ ಇತ್ತೆಗೆ ಮಧ್ಯಾಹ್ನ ಬರು ಬಯ್ಯ ಹೊಡತೆ ಜಾ ಮಿಕ್ಕೆಂಡು ಪಾಂಡ ಬೇಕು ಇತ್ತೆಗುಂಡು ಮಧ್ಯಾಹ್ನ ಗುಂಡು ಕಚ್ಪುಲುಂಡು ತುಪ್ಪಲುಂಡು ನನ್ನ ಬಯ್ಯಾಗ ಅಣ್ಣೆ ಟಿಫಿನ್ ಕೊನಪ್ಪತ್ತೆ ಟಿಫಿನ್ ಕಚ್ಪುದ ಅದಂದು ಗುರ್ತಿಚ್ಚಿ ಸೊ ತುಕ ಬೊಕ್ಕ ತಿಕ್ಬೇನಿಕ್ಲೆ ನನ್ನ ಹಾಯ್ ಗೈಸ್ ಯಾನೆಲ್ಲ ಪಿದಾಡ್ದೆ ಪೋಪೆಲೇನು ಅಣ್ಣೆ ಮೀನು ಕನತಿ ಬುತ್ತಾಯಿ ಅಂಚಾಯನ್ ಕಚ್ಚಿಪ್ಪು ಪುಳಿ ಮುಂಚಿ ಮಂತಂಡು ಸಜ್ಜಿಪುರ ಮಂತ ಕೊರಿ ಬೊಕ್ಕ ಒಂಜಿ ಚಪಾತಿ ಮಂತ ಇಂಕಲು ಅಣ್ಣೆ ಪೊಟಿನ ಕಲತ್ತು ಪುರ ಕೊರ್ರು ಐನು ನಾಟದು ಎಂಚಲ ಮಂತಂಡು ಎಲ್ಲಿ ಒಂಜಿ ಎಲ್ಲಿ ಆತನು ಒಂಜಿ ಮಲ ಮಲ್ಲ ಆಗ್ತದೆ ಒಂಜಿ ಇಟ್ಟು ಕನ್ನತಂದು 5 kg ಉಂಟು ಅಂಚ ಅಂತ ಚಪಾತಿ ಮಂತೀನಿ ಸೊ ಈಗ ಚಪಾತಿ ಬೊಕ್ಕ ಪುಳಿ ಮುಂಚಿ ತಿನ್ನರಂಡು ತಿನ್ನದೇ ಬಿದ್ದಡ್ನಿ ಅದು ಗಂಟಾಣ ನಾಲರ ಒಂದು ಹೊತ್ತದು ಅಣ್ಣೆ ಮುಟ್ಪೆತ ಅನ್ಸೋದು ಫ್ರಗಲೇಜ್ ಓಕೆ ಸೊ ಲಾಸ್ಟ್ ಒನ್ చాలా రెడీ ఉండు చాపర్పిని బొక్క పిద్దాడు పోపిని గంటాడు ಬಯ್ಯಾಂಡು ಎಂಚ ಬಯ್ಯಾಂಡು ದಿಚ್ಚಿ ಒಂಚೂರು ಜೆತ್ತಿತ್ತೇನು ನಸದು ದೊಡ್ಡಮ್ಮ ಬತ್ತಿತ್ತಾರೆ ಕಡೆ ಎಂಕ ಲಾಗ್ ಮನ್ಪರೆ ಮಂಡೆಡಿಚ್ಚಿ ದೊಡ್ಡಮ್ಮ ಬಂದಾಗ ಅರ ಬತ್ತದು ಎಂಗಳೊಂಜಿ ಎಕಡೊಂಜಿ ಕಚ್ ಪಾತಿಡವೆ ಅಂದ ಮೀನು ಕನ್ಪುನ ಗೊತ್ತಿಜ್ಜಾಂಡು ಚದು ಮನೋಲಿ ಇತ್ತಂಡ ಐದು ಕಶ್ಮಂತ ಕೊಂತ ಮನೋಲಿ ಪತಂತೆ ಇಲ್ಲಡೆ ಮೂಲೆ ಹತ್ತಿನ ದೈಟ್ ಉಂಡು ಮಿತ್ತರು ನಲ್ಲ ಬೊಕ್ಕ ಪೋಯರು ದೊಡ್ಡಮ್ಮ ಅಂಚ ಇತ್ತೆ ಬರುವರು ಕೂಡ 4 ಗಂಟೆ ಅನ್ನಕ ಪಂತೇರು ಮುಜರ ಅನ್ನಕ ಪಿದ್ದಾಡು ಅಂತೆ ಹಾಂ ಪಂಡೆ ಸೊ ಮಸ್ತ್ ಅಂಚ ರೆಡಿಮೇಡ್ ಅದು ಕೈಟ್ ಮಂತಿನ ಅವು ಟೇಸ್ಟಿ ರೆಡಿಮೇಡ್ ಟೇಸ್ಟಿ ಕೆಲವೊಂದು ಸೊ ಬೊಕ್ಕ ತಿಕ್ಕುವೆ ನಾನು ಪೋನಾಗ ತುಲೆ ನೆನ್ನ ತಿಂದು ಇತ್ತೆ ಪಿದಡ್ನು ಯಾನು ಹೇ ಗೈಸ್ ತುಲೆ ಪಿದಡ್ ದೊಡ್ಡಮ್ಮ ಇದೇ ಆಂಡ ಅಜ್ಜಿನು ಮೀಪದ ಪುರ ಆಂಡಾರು ಬತ್ತದಿಲ್ಲ ಮೀಪದಾಂಡ ಎಣ್ಣೆ ಎಲ್ಲ ಪಿದಡಿ ಬೇಲಿಗೆ ಚಾಯನೊಟ್ಟಿಗೆನೆ ಪೋಪಿನ ಅಯ್ಯ ಟಾಮಿದು ಒಂದುಲ್ಲಿ ಪಿದಡ್ನ್ಯ ಹಾಯ್ ಗೈಸ್ ಯಾನು ಬೈದೆ ಪುರಲ್ ಬತ್ತದ್ಲ ಮೀದು ಪುರ ಅದೇಡು ಮಾಡ್ತಾಂಡು ಚಿತ್ತೆ ಸ್ಟೀಮ್ ದೆತ್ತೊನೊಂದುಲ್ಲೆ ಎಂಕ ಲಾಗ್ದ ನೆನ್ಪೆ ಆಪುಜಿ ಅಂಚ ಸ್ಟೀಮ್ ದೆತ್ತೊನ್ನಾಗ ನೆನ್ಪಾಂಡ್ರಪ್ಪ ನಿಕಲ್ನ ಇತ್ತೆ ಜೋಳ ತಿನ್ಯ ಸ್ಟೀಮ್ ದೆತ್ತೊಂಡ್ರೆ ಅಂತಿರು ಡಾಕ್ಟ್ರ್ ನೆಟಪುರ ಬೇನೆ ಸೊ ಸ್ಟೀಮ್ ಪ್ರೇಕ್ಷ ಪಂಡೋಲಿ ಇರು ಸ್ಟೀಮ್ ದೆತ್ತೊಂಡ್ಲೆ ಯಾನ್ ವೀಡಿಯೋ ಅಂತ ಸ್ಟೀಮ್ ದ ವೀಡಿಯೋ ಹಾಯ್ ಗೈಸ್ ಆಂಡ್ ಸ್ಟೀಮ್ ಪುರದೆ ತಂದಾಂಡು ನಾನು ನಸ್ಮನ್ ಪುನು ಬೊಕ ಚೆಪ್ಪುನು ಸೊ ಇನ್ನಿತ ಲಾಗಿ ಇತ್ತೆ ಕೋಡೆ ಬಿಗ್ ಬಾಸ್ ಬಾರಿ ಶೋಕ್ ಇತ್ತಂಡು ಇನ್ನಿಲ ಎಡ್ಡೆ ಉಂಟು ಕೋಡೆ ಸ್ಪಂದನ ಪೋಯಿನಿ ಎಪ್ಪೋಡ್ದಿಂಚಿ ಏನೊಂದಿತ್ತೆ ಸ್ಪಂದನ ಈ ವಾರ ಪೊಪ್ಪುಲು ಈ ವಾರ ಎನ್ನ ಲೆಕ್ಕದೆ ಎತ್ತೋ ಜನ ಏನೊಂದಿಪ್ಪರು ಅಂಡ ಅಲ್ಲು ಫೈನಲ್ ಅದು ಕೋಡೆ ಪೋಯಲು ಪಿದೈ ಸೊ ನನ್ನ ಒಂತ ಜನ ಅಲ್ಲೇರು ಐಟ್ ಏತು ಜನ ಪೊಪ್ಪೇರು ಗೊತ್ತುಜ್ಜಿ ಆಂಡಲ ಫೈನಲ್ ವೀಕ್ ಮುಟ್ಟ ಬತ್ತಿರತ್ತೆ ಐಟ್ ರಕ್ಷಿತಲ್ಲ ಉಲ್ಲು ನಮ್ಮ ಸೊ ರಕ್ಷಿತನ್ನಮ್ಮ ವಿನ್ ಮನ್ಪೊಡು ಮಾತೆರ್ಲ ಒಟ್ಪಾಡ್ಲಿ ಗೊತ್ತುಜಿ ಏರ್ ವಿನ್ ಆಪೇರಂದು ನಿಕ್ಲೆಗೆ ಏರ್ ಅನಿಸನು ವಿನ್ ಆವೇರು ರಕ್ಷಿತಾ ಗಿಲ್ಲಿ ಮುಕುಲ್ ರಾಡ್ ಜನಟ್ಟು ಎರಡಲ ವಿನ್ ಆವೇರಂದು ಎನ್ನ ಅಂದಜಿ ಬಕ್ಕ ಗೊತ್ತುಚ್ಚಿ ನಮ್ಮ ಅನ್ನ ಏಪಲ ಕರೆಕ್ಟ್ ಇಪ್ಪುಚ್ಚಿ ಬೊಕ್ಕ ಬಿಗ್ ಬಾಸ್ ಎಂಕ್ ಓಟುದ ಮುಖಾಂತರ ಅಂದ ಅನಿಸುನೇ ಇಚ್ಚಿ ಅವು
ಅದು ದೆಪ್ಪುನಪುರ ಸೊ ಅಂಚ ಅದೆಲ್ಲ ಡೌಟ್ ಹಾಕೊಂಡು ತೂಕ ಎರ್ವಿನ ಪೇರಂದಿ ಸರಿ ಸೊ ನಾನೆಲ್ಲ ಕ್ಲಾಸ್ ಪೋಡು ಇನ್ನಿ ಒಂಜಿ ಕ್ಲಾಸ್ ರಜೆ ಅಂಡ್ ಸೀದಾ ಇಲ್ಲಡೆ ಪೋದ್ ಬತ್ತಿನೈಟ್ ಖುಷಿಲಾಂಡ್ ಅಂಚ ಇನ್ನಿತ ಲಾಗಿತ್ತೆ ನಿಗ್ಲಿಗೆ ಇಷ್ಟ ಉಂಡೆನ್ವೆ ನನ್ನ ಹೆಲೆದ ಲಾಗ್ ಬರ್ತಿಕ್ಗ ಸೊ ಬಾಯ್ ಟೇಕ್ ಕೇರ್ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬಾಯ್.